ಈ ಟೈಮ್ ಮಸ್ತ್ ಖುಷಿ ನಮ್ಮಲ್ಲ ದೇವಿನ ಆರಾಧನೆ ಮಾಡ್ಕೊ ದೇವಸ್ಥಾನಕ್ಕೆ ಹೋಗ್ಕೊಳ್ಳೋ ದೇವಸ್ಥಾನಕ್ಕೆ ಹೋಗ್ಬೋದು ಸ್ಪೆಷಲ್ ಪುಂಜುಕ್ಲು ದೇವಸ್ಥಾನಕ್ಕೆ ಮಸ್ತ್ ಕಾಮನ್ ಈ ಟೈಮ್ ಸೊ ದೇವಿನ ಆರಾಧನೆ ಮಾಡ್ಕೊಳ ಒಂಜಿ ದಿನ ಈ ದಿನ ಅಂಚನೆ ಗಟ್ಟೆಗಳು ಅಂಚನೆ ಗಟ್ಟೆಗಟ್ಟಲ ಅಂಚನೆ ಮೀನ್ಸ್ ಬೆಳೆಸಿನ ಇಯರ್ಲಿತ್ತು ಬೇರೆ ಬೇರೆ ಕಡೆ ಒಂದೊಂದು ರೀತಿ ಸೆಲೆಬ್ರೇಷನ್ ಮಾಡ್ತಾರೆ. ನಮ್ಮ ಊರಿನಾಡೆ ನಮ್ಮ ತುಳುನಾಡಿನ ಸಕಾಲ ನಮ್ಮಲ ಸೆಲೆಬ್ರೇಷನ್ ಮಾಡ್ತಾ ಈ ಒಂಜಿ ಬರ ಮಹಾಲಕ್ಷ್ಮಿ ಹಬ್ಬನೇ ಸ್ಪೆಷಲ್ ಆಗಿ ಪುಂಜುಕ್ಲು ಈ ದಿನ ಪೂಜೆ ಮಾಡ್ತಾರೆ ಮಸ್ತ್ ಇಡ್ತಾರೆ ಒಂಜಿ ಪ್ರತಿ ತಿಂಗಳು. ಸೊ ನಿಖಿಲ ಎಡ್ಡೆ ರೀತಿಯಲ್ಲಿ ಸೆಲೆಬ್ರೇಷನ್ ಮಾಡ್ತಾರೆ ಹೇಳ್ತಂದೆ ಅಂಚನೆ ಏನು ದೇವಸ್ಥಾನಕ್ಕೆ ಪೋಯೆ. ಸೊ ದೇವಸ್ಥಾನಕ್ಕೆ ಹೋದ್ದು ದೇವಿನ ಆಶೀರ್ವಾದ ಅಂದ್ಕೊಂಡೆ ಅಂಚನೆ ಎಲ್ಲ ಆಫೀಸ್ ಇಟ್ಲಾಂತೆ ಎಡ್ಡೆ ರೀತಿಯಲ್ಲಿ ಸೆಲೆಬ್ರೇಷನ್ ಮಾಡ್ತಾರೆ. ಈ ಥರ ಎಡ್ಡೆ ರೀತಿಯಲ್ಲಿ ಸೆಲೆಬ್ರೇಷನ್ ಮಾಡ್ತಾರೆ ಅಂದರೆ ಖುಷಿ ಈ ದಿನ. ಸೊ ನಿಖಿಲ್ ಕೂಡ ದೇವಿನ ಆರಾಧನೆ ಮಾಡ್ತಾರೆ ಖುಷಿ ಆಗ್ತಿರ್ತಾರೆ ಇನ್ನಲ್ಲಿ ಮಸ್ತ್ ಖುಷಿ ಆಗ್ತಿರ್ತಾರೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತಾಡಿ ಖುಷಿ ಆಗ್ತಿರ್ತಾರೆ ಅಂತ ಈ ವಿಡಿಯೋ ನೀಡೇ ನಿಂತವೆ ಅಂಚನೆ ನೆಕ್ಸ್ಟ್ ಬೇಕಂಜಿ ವಿಡಿಯೋ ಮಾಡ್ತೆ. ಸೊ ನಿಖಿಲ್ ಎಂಕ ಚಾನಲ್ನ ಫಾಲೋ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಎಂಕ್ಲೇನ ಹಾರೈಸದೆ ಪಣತೆ ಕೇಳೋಣ್ವೆ. ಬಾಯ್ ಥ್ಯಾಂಕ್ ಯು.